ಮರುಂಡು ಕೆಲವು ಪೊರ್ತಾವೆ ಯಾನ್ಲ ಒಂಚೂರು ಹೆಲ್ಪ್ ಮಲ್ಪೆ ಅಂಚದ ವಿಡಿಯೋ. ಹಾಯ್ ಮತ್ತರಿಕ್ಲಾ ಹಾಯ್ ಪನೊಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಅನ್ ಮಲ್ಪುನ ಒಂಜಿ ರೆಸಿಪಿ ಬೂತಾಯಿದ ಪುಳಿ ಮುಂಚಿದ ರೆಸಿಪಿ ಮಲ್ತೊಂದುಲ್ಲೆ. ಅಂಚನೆ ಆ ಬೂತಾಯಿ ಪುಳಿ ಮುಂಚಿ ಬಾಯಿಗೆ ರುಚಿ ಆದ್ ಕೊಡಕ್ಕನೆ ಅದು ಪುಲ್ಪನೆ ಅದು ಎಂಚ ಮಲ್ಪುನು ಪಂದ್ಲ ನಿಕಲ್ನೊಟ್ಟುಗು ಯಾನ್ ವಿಡಿಯೋ ಶೇರ್ ಮಲ್ತೊಂದುಲ್ಲೆ. ಸುಮಾರು ದಿನ ಆಂಡತೆ ಎಂಚ ನವರಾತ್ರಿ ಪೂರ ನಾನ್ ವೆಜ್ ತಿನ್ನೊಂದಿತ್ತಿದ್ದೆ ಅಂಚ ದಾಲ ರೆಸಿಪಿಲ ಕಮ್ಮಿಯೇ ಪಾಡ್ದಿತ್ತೇನು. ಅಂಚ ಇನಿ ಒಂಜಿ ಬೂತಾಯಿ ಪುಳಿ ಮುಂಚಿದ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಪಂದ್ ಅಂಚ ಬಾಯಿಗೆ ಕೊಡಕ್ಕೆನೆ ಆಪಿನ ಅಂಚ ಬೂತಾಯಿ ಪುಳಿ ಮುಂಚಿ ಎಂಚ ಮಲ್ಪುನು ಪಂದ್ ವಿಡಿಯೋ ಕಂಟಿನ್ಯೂ ತೂಲೆ ಅದ ಗೊತ್ತಾಪುಂಡು. ಇತ್ತೆ ಎಂಚ ಮಲ್ಪುನು ಪಂದ್ ತೂಕ. ತುಲೆ ಒಂಜಿ ತೊಟ್ಟೆ ಬೂತಾಯಿ ಉಂಡು, ತರು ಬೂತಾಯಿ ಪನ್ಪತೆ ಕಿನ್ ಕಿನ್ಯ ಬೂತಾಯಿ. ಲಕ್ಕ ಲಕ್ಕ ಪಾಡ್ವೆರಿತೆ ಉಂಟು. ಮೀನ್ ಮಲ್ಪರ ಸ್ಟಾರ್ಟ್ ಮಲ್ತೀರಿ ಮಾಮಿ. ತರಬೂತಾಯಿ ಕಿನ್ ಕಿನ್ಯ ತುಲಿ ಸುಮಾರು ಉಂಡು ಕೆಲವು ಪೊರ್ತಾವೆ ಯಾನ್ಲ ಒಂಚೂರು ಹೆಲ್ಪ್ ಮಲ್ಪೆ ಅಂಚದ ವಿಡಿಯೋ ಇಡೀಗೆ ಹೇಗೆ ಕಟ್ ಮಲ್ಪೆ ಬೊಕ್ಕ ಪೂರ ಮಲ್ತಾಕಿನ ತೋಜಾವೆ ಅವೆ. ಇನಿ ಯಾರಿಗೆ ಒರ್ತಿಗೆ ಸಾಕಪ್ಪಣ ಅಂಚದ ಯಾನ್ಲಂತ ಹೆಲ್ಪ್ ಮಲ್ಪರೆ ಪೋಪೆ. ಇಲ್ಲಿ ದಕ್ಕರೆ ಶುರು ಮಲ್ತೇರು ಪುಚ್ಚೆಗ್ ಒಂದೇ ತಿನ್ಪುಂಡು ಐಟದ ಬೊಕ್ಕ ಪೂರ ಉಲೆ ಬಲ್ಪುಂಡು. ಮೀನು ಕ್ಲೀನ್ ಮಲ್ತದ್ದು ಒಂತೆನೆ ಗೆತ್ತೊಂಡೆ ಒಂತೆ ಅನ್ ಗೆತ್ತದಿಯೆ ಒಂಜಾತ್ ಪಾಡಿಯಡ ಜಾಸ್ತಿ ಆಪುಂಡತೆ ಏತೆಂಕ್ ರಸಕ್ಕೆ ಬೋಡು ಪುಳಿ ಮುಂಚಿ ಮಲ್ಪಾರ ಆತೆಕ್ ಮಾತ್ರ ಈತ್ ಮೀನು ಗೆತ್ತೊನ್ನಿ. ಐಕ್ ಮಸಾಲುಗ್ ಯಾನ್ ಪುಳಿ, ಬ್ಯಾಡಗಿ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಮಂಜೊಲು, ಓಮ, ಮೆತ್ತೆ ಒಂದು ಪೂರ ಮಸಾಲೆಲ್ಲ ಪೊತ್ತುದಿಗೆ ತೊಂದಿನ. ಬೊಕ್ಕ ಇಂಚಿಡ್ ಒಂಜಿ ನೀರುಳ್ಳಿ ಮಲ್ಲ, ಒಂಜಿ ಟೊಮೆಟೊ, ಬೆಳ್ಳುಳ್ಳಿ ಅಂತೆ ಬೆಳ್ಳುಳ್ಳಿ ಚೂರು ಜಾಸ್ತಿ, ಶುಂಠಿ ಈತೇನು ಕುಡೊಂಜಿ ಪ್ಲೇಟ್ ಇದ್ದಿತ್ತೆ. ಅಂಚೆ ಒಂಜಿ ಬಾಣಲೆಕ್ ಒಂತೆ ಎಣ್ಣೆ ಪಾಡ್ದೆ ಒಂಜಿ ಸ್ಪೂನ್ ದಾತ್. ಐಕ್ ಒಂದು ಏನು ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ, ನೀರುಳ್ಳಿ, ಟೊಮೆಟೊ, ಶುಂಠಿನ ಒಂದಿನಂತೆ ಬಾಡ ಓಡಾಪುಂಡು. ಇಂಚೊರ ಪುಳಿ ಮುಂಚಿ ಮಲ್ಪಲೆ ಬಾರಿ ರುಚಿ ಆಪುಂಡು. ತಾರಾಯ್ದಲ್ಲ ನಮ್ಮ ಪಾಡೊಂದಿಜ್ಜ ಖಾಲಿ ಪುಳಿಲ ಮುಂಚಿಲ ಪಾಡಿಡ ಅರೇಪ್ ಕಮ್ಮಿ ಆಪುಂಡು ಬಂದು ನೀರುಳ್ಳಿ ಬೊಕ್ಕ ಟೊಮೆಟೊನ ಇಂಚ ಬಾಡಾದ್ಗೆ ತೊನ್ನಿ. ಇದೊಂದು ಮಸಾಲೆಯನ್ನು ಪೂರ ಪಾಡುವೆ. ಮಸಾಲ ಪೊತ್ತಿನ ಪಂಡತೆ ಅಂಚದೆ ಯಾನ್ ಖಾಲಿ ಒಂಚೂರು ಬೆಚ್ಚ ಪುಟ್ಟರೆಗೋಸ್ಕರ ಪಾಡ್ನಿ ಗ್ಯಾಸ್ ಆಫ್ ಮಲ್ದೆ. ಒಂದು ಚಪ್ಪೆ ಹಾಕಿನ ಇತ್ತೆ ಮಿಕ್ಸಿ ಜಾರ್ ಪಾಡ್ಗೆತ್ತು ನೋಡು. ತುಲೆ ಮಿಕ್ಸಿ ಜಾರ್ ಪಾಡ್ದು ದೀತೆ ಇತ್ತೆ ಒಂದು ಸಣ್ಣ ಕಡೆಗ ಕಡೆದು ಮಸಾಲ ತುಲೆ ಕಲರ್ ತುಲೆ ಶೋಕುಂಡು ಮಸಾಲ ಕಡೆದು ಪೂರ ರೆಡಿ ಆತಂಡು. ಇತ್ತೆ ಒಂದು ಮಸಾಲನು ಫಸ್ಟ್ ಒಂಜಿ ಬಿಸಲೆ ದೀವೊಂದೆ ಗ್ಯಾಸ್ ಮಿತ್ತು ಐಕ್ ಪಾಡೊಂದುಲ್ಲೆ. ಐಕ್ ಪಾಡ್ದು ಏತ್ ನೀರು ಬೋಡು ಹದ ತೂದು ನೀರನ್ನ ಪಾಡ್ದು ಎತ್ತೊಂಡೆ. ಒಂದು ಸಿಂಪಲ್ ಪುಳಿ ಮುಂಚಿ ತುಲೆ ತಾರಾಯಿ ಪಾಡ್ದಿಲಕ್ಕನೆ ತೋಚುಂಡು. ಅಂದ ತಾರಾಯಿ ಪಾಡ್ದುಚಿ ಮಸ್ತ್ ಲಾಯ್ಕ್ ರುಚಿ ಆಪುಂಡು. ಅಲ್ಲ ಕಿಂಗಿಂಜ ತರುಬೂತಾಯ್ತೆ ಬಾರಿ ಶೋಕ ಆಪುಂಡು. ಒಂದಕ್ಕೆ ಬಾಯಿ ಮುಚ್ಚಿದ್ದು ಕೊದ್ದಿರೆ ಬುಡ್ಕ ಇಲ್ಲ ಅದೋಟು ಕೊದ್ದಿ ಒಂದು ಬರಂದುಂಡು ಆತೆ ಸರಿ ಕೊದ್ದಿದ್ದು ಅರೆಪು. ಇತ್ತೇನು ನೀರುಳ್ಳಿ ಕಟ್ ಮಲ್ತಿತ್ತೇನು ಒಂಜಿ ಅರ್ಧ ನೀರುಳ್ಳಿ ಪಾಡೊಂಡೆ ಅರ್ನೆಕ್. ಒಂತೆ ಕಾಯಿ ಮುಂಚಿ ಖಾರ ಎಂಚ ನಮ್ಮ ತಿನ್ಪಾಯ್ತ ಮಿತ್ತು ಬೊಕ್ಕ ಒಂಜಿ ಅರ್ಧ ಟೊಮೆಟೊ. ಪುಳಿ ಮುಂಚಿ ಬಣ್ಣ ಪುಳಿಲ ಖಾರ ರಡ್ಲ ಒಂಜೆ ಲೆಕ್ಕ ಪಡುತ್ತೆ ತಗನೆ ರುಚಿ ಆಪಿನಿ. ಇತ್ತೆ ಕೊದ್ದಿ ಒಂದುಂಡು ಅರೇಪ್ತುಲೆ ಸರಿ ಇಟ್ಟು ಕೊದ್ದಿ ಬರೊಂದುಂಡು. ಇತ್ತೆ ರುಚಿಗೆ ಬೋಡ ಏನಾದ್ರು ಉಪ್ಪು ಪಾಡೊಂದುಲ್ಲೆ. ರೆಸಿಪಿ ಸಿಂಪಲ್ ಅಂಡ ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು. ಏನು ಲಾಸ್ಟಿಗೆ ನೆಕ್ ಒಗ್ಗರಣೆ ಪಾಡಿನತೆ ಅಂಚಾದು ಕೊದ್ದಿ ಒಂದುಂಡತ್ತೆ ಉಪ್ಪು ಪಾಡ್ದಾಯಿ ಬೊಕ್ಕ ಸರಿ ಇಟ್ಟು. ಮಸ್ತ್ ತೆಳುಲತ್ತು ಮಸ್ತ್ ದಪ್ಪಲತ್ತು ರಸ ಆ ಅದಕ್ಕೆ ಮಲ್ತದ್ಗೆ ತೊಂದೇನು. ಇತ್ತೆ ಬೂತಾಯಿನ ಪೂರ ಪಾಡುವೆ ನೆಕ್. ಯಾನಿಗಲ ತೋಜಿದಿತ್ತೆ ಒಂಜಿ ತೊಟ್ಟೆ ಬೂತಾಯ್ತು ಮಸ್ತ್ ಆದಿತ್ತು. ನಾನು ಒಂತೆ ಫ್ರೈ ಮಲ್ಪುಗ ಅಂದ್ ಸಪ್ರೇಟ್ ಗೆತ್ತಿಯೆ ಒಂತೆ ಬೂತಾಯಿನ ಮಾತ್ರ ನೆಕ್ ಪಾಡೊಂದುಲ್ಲೆ. ಬೂತಾಯಿ ಪಾಡ್ದ ಒಂಜಿ ಕುಂಟು ಪತ್ತುದು ಇಂಚ ಸರಿ ಮಿಕ್ಸ್ ಮಲ್ಪೆ. ಚಮಚ ಪೂರ ಪಾಡ್ರ ಬೂತಾಯಿಲ ಕಿಂಕಿಂಜ ಬೊಕ್ಕ ಮೀನು ಏಪಲ ಪೊಡಿ ಆಪುಣತೆ ಬೊಕ್ಕ ಮುಳ್ಳು ಬೇತೆ ಮಾಸ ಬೇತೆ ಆಪುಂಡು. ಅಂಚ ಅದು ಏಪಲ ಮೀನು ಕೊದ್ಯಾನ ನಿಗಲೆ ಗೊತ್ತುಂಡುತ್ತೆ. ಅಂಚ ಕುಂಟು ಪತ್ತುದು ನಮ್ಮ ಮೂತಂದಾಂಡ ಲಾಯ್ಕಡ ಅಡಿಲ ಪತ್ತುಚಿ ಬೊಕ್ಕ ಮೀನ್ಲ ದಾಲ ಆಪುಚಿ. ಕುದಿ ಬರೊಂದುಂಡು ತುಲೆ ಸ್ಲೋ ಫ್ಲೇಮ್ ದೀತಾನು ರೆಡಿ ಅಂದು ಬನ್ನಾಗ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ಪಾಡಿ ಅನ್ನಕ್ಕೆ ಗ್ಯಾಸ್ ಆಫ್ ಮಲ್ಪುಗ. ಇಂಚಿಡು ಒಗ್ಗರಣೆಗೆ ರೆಡಿ ದೀತೆ ಒಂಜಿ 2 ಸ್ಪೂನ್ ದಾತು ತಾರೆದ ಎಣ್ಣೆ ದೀತೆ. ಐಕೊಂತೆ ಸಾಸೆಮಿ ಬೆಚ್ಚೈನಿಕ್ ಸಾಸೆಮಿ ಪುಡ ಬೊಕ್ಕ ಬೆಳ್ಳುಳ್ಳಿ. ಯಾನ್ ಒಂದು ರೆಸಿಪಿಗೆ ಉಂಡತೆ ಬೆಳ್ಳುಳ್ಳಿ ಒಂತೆ ಜಾಸ್ತಿ ಗೆತ್ತೊಂದೆ ದಯಪಂಡ ಬೂತಾಯಿಗೆ ಏಪಲ್ಲ ಬೆಳ್ಳುಳ್ಳಿ ಪಾಂಡ ಕುಡೊಂಜಾನ್ ಒಗ್ಗರಣೆ ಬೂತಾಯಿ ಪೊರಲ್ ಬರಂದಿಲ್ಲಕ್ಕ ಎಂಚ ಪಾಡೊಂದೆಲ್ಲ ದುಂಬುದ ವಿಡಿಯೋಡು ತೋಜಾದೈತೆ. ಒಗ್ಗರಣೆ ರೆಡಿ ಆತ್ನೇನು ಬೆಚ್ಚ ಬೆಚ್ಚ ಮೀಂದ ಕೈ ಪಾಡೊಂದುಲ್ಲೇನು ಪಾಡ್ದು ಬಾಯಿ ಮುಚ್ಚಿ ಏನು ಒಂಜಿ 2 ನಿಮಿಷ ಬೊಕ್ಕತ್ತುಲೆ ನಿಕ್ಲೆ ಎಂಚ ತೋಜುಂಡು ಗುಜು ಗುಜು ಕೊದ್ದೆಂದ್ಲ ಉಂಡು ಸ್ಲೋಟು ಒಗ್ಗರಣೆ ಪಾಡ್ದು ಬೂತಾಯಿದ ಪುಳಿ ಮುಂಚಿ ರೆಡಿ ಆತು. ಇಂಚವರ ಖಂಡಿತ ಟ್ರೈ ಮಲ್ಪಲಿ ನಿಕ್ಲೆಗ್ಲ ಇಷ್ಟ ಒಂದಿನ್ವೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರ ಮದೆ ಪೋಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ. Okay bye.